welcome to Deepu Lifestyle. ഇനി ബൊൽപ്പൊൽപ്പൊക്കെ ബർസ പറയുന്നുണ്ട് എങ്കിലായിട്ടേ ബർസ ജോറിജ്ജി ಎಲ್ಲೇರೆ ನಿಕ್ಲನೈಟ್ ಬೊಲ್ಪುಗೆ ಸುರಾತ್ ಐನೊಟ್ಟುಗೆ ಎಲ್ಲೆಲ್ಲ ಸೆಡಿಲ್ಲ ಬರೋಂದಿತ್ತು ಅಂಚ ಪಿದಾಯಿ ಕತ್ತಲೆ ಮುಗಾಲಗು ಅಮ್ಮ ಮೆತ್ತೆ ತಿನಿಯಾರ ಮೆತ್ತೆ ಕಡೆ ಒಂದಿಲ್ಲ ಮೆತ್ತೆಗೆ ತಾರಗೆ ಬೆಲ್ಲ ಪೂರ ಪಾರ್ತ್ ಕಡೆತ್ತು ಬಜಿ ಬಂದಿದ್ದು ಬೊಲ್ಪುಗು ತಿನಿಯಾರ ದಾತ ತಿಕ್ಕೊಂಡು ತಿಂದ ತಿನ್ನಲ್ಲ ಎಡ್ಡೆ ತಂಪು ಹೊರ ಮಂತು ತೂತು ತಿನ್ನಿ ತಿನ್ನಿಯರ ಹಾಪಿದ್ದಿ ಕೈತೇವೆ ಇದು ಬೆಲ್ಲ ಬಣ್ಣ ಮಾತ್ರ ಟೇಸ್ಟ್ ಇದಕ್ಕೆಲ್ಲ ತಿನ್ನಿಯರ ಹಾಪಿದ್ದಿ ಎಂದು ಕಡೆ ಪೂಜಾರ ಅವೆಲ್ಲೇ ಎಲ್ಲ ತಿನ್ನೋಡ ಚೂರಿ ಯಾರ ಯಾನೊಂದು ಚೂರ್ದೆ ತೊಂಡೆ ತಿನ್ಕ ಕೈಪುಂಡು ఇంకేవమ్మా ಒರಿಪಾಯಿನೆ ಅವು ಒಂಥರ ಕೈಪೆ ಆತದಿಂದ ಅದ್ಯಾವು ಅಮ್ಮ ಪಿರ ಬೆಲ್ಲ ಬಾರ್ದು ಕಡೆ ಅಂದ್ರೆ ಕ್ಯಾವ್ ಎಂಗ್ಲೇನ ಚಾಪಾರ್ದು ಆಗ್ತಿದ್ದಿ ನಾನು ಚಾಪಾರು ಅತಿ ಇತ್ತೆ ಚಳಿಗಾಲ ಆತ ಬುಕ್ಕ ದಾಯಿ ಬರ್ತಾ ನೀತೆ ಕೋಡೆ ಬೈಯಾಗೆ ಚೂರ್ ಸುರಾತ್ ಅದು ಜಾಸ್ತಿ ಬರ್ತದೆ ಗೈಸ್ ಇನಿಯಂಗ್ಲಿ ಚಾಗ್ ಇಡ್ಲಿಲ್ಲ ಚಟ್ನಿಲ ಚಾಪಾರ್ದೊಂದು ಮುಖ್ಯವಾಯಿನ ಬೇಲೆ ಉಂಟು ದಾಯ್ತ ಪಂಡ ಬುಕ್ಕ ಪಂಚೆ ಚಾಪಾರ್ದು ಈ ವರ್ಷ ಇನಿ ಉಂಟು ಜಾಂದು ನಿಕ್ಲೆ ನೈಟ್ ಎಲ್ಲ ಬಸ್ಸಾಗತ್ತದಲ್ಲ ಎನ್ನ ಚಾಪಾರ್ದಾಂಡ್ ಒಂದು ಮುಖ್ಯವಾಯಿನ ಬೇಲೆನ್ ಪಂಡೆತ ಇನಿ ಸಿರಿಯನ್ನ ಬರ್ತ್ಡೇ ಅಂಚ ಆಗೊಂಜಿ ವಿಶ್ ಮಲ್ಪುಗ ಅಮ್ಮನ ಮೊಬೈಲ್ದು ಫೋನ್ ಮಂತ್ ವಿಶ್ ಮಲ್ಪುಗ ಒಂಜೆಲ್ಲ ದಿಪ್ಪೆ ಒಂಜ ಜೆತ್ತೆ ಇಪ್ಪೆ ನಾನಲ್ಲ ತುಕ್ಕ ಬೆಪ್ಪೆ ನಾನು ಹಲೋ ವಿಶ್ ಯು ಹ್ಯಾಪಿ ಬರ್ಡೇ थैंक यू पार्टी करो बला गाइस मुका दिया वर्षा अर्पणानी ಎಂಗ್ಲ ನೈಟ್ ಬರ್ಸ ಬರೋದುಂಡು ನೆಟ್ಟೆ ಮೈತೊಂದು ದಾಂತಿ ಜಾಸ್ತಿ ಅಲ್ಲ ನೆಟ್ಟೆ ಬರ್ಸ ಬರ್ಪುಂಡು ಇನಿಪೋ ಡೌಟ್ ದೇವಸ್ಥಾನ ಅಂಚನಿ ಕೊಂಚ ವಿಶ್ ಮಲ್ಪುಗ ಅನ್ಕೋಲ ಅಂತಾನೆ ಚಾಗ ಇಡ್ಲಿ ಚಾಯ್ ಚಮಚ ಬನೆ ದೇವಸ್ಥಾನ ಗಡ ದೇವಸ್ಥಾನಕ್ಕೆ ಪೋಲ ಆ ಬರ್ಸರ್ ಅಪಗ ಕುಲ್ಲ ಟಾಟಾ ಟಾಟಾ ನಾನೇ ಲಾಗುನ ಬುಕ್ ಕಂಟಿನ್ಯೂ ಮಂತೆ ದಾಯ ಪಂಡ ಇತ್ತೆ ಬರ್ಸ ಅಂಚಾವು ಬಸ್ ಟಿನ್ನಗ ಬುರ್ನಾಗ ಅವೇ ಸೌಂಡ್ ಕೇನು ನಿಕ್ಲೆ ವಿಡಿಯೋಲ ಕ್ಲಿಯರ್ ಆದಕ್ಕೆ ಏನಂತು ಅಂಚಾತೆ ಅನ್ನ ಬುಕ್ಕ ಮಂತೆ ವಿಡಿಯೋ ಹಾಯ್ ಗೈಸ್ ಬರ್ಸ ಉಂತುಂಡು ಅಂಡ ದೊಂಬು ಬತ್ತಿಜಿ ದೊಂಬು ಬರಡಾತೆ ಅಂಚ
ದೊಂಬು ಬತ್ತಿ ಬುಕ್ಕ ಕುಂಟು ದೆಕ್ಕ ಅಂದುಲ್ಲೆ ಬುಕ್ಕ ಕೋಡೆ ಅಪ್ಪಗ ರಜೆ ಎತ್ತನತ ಅಪ್ಪ ಎತ್ ಬೇಲೆ ಮಂತಿರ್ ಗೊತ್ತುಂಡ ಜಾಸ್ತಿ ಒಲ್ಲಂಡ ಬರ್ಸ ಬತ್ತದಿಂದ ಅಪ್ಪ ಪಾಡ್ನ ಮಣ್ಣು ಪೂರ ಬೊಳ್ಳಾಡೆ ಪೋತು ಅತಮ್ಮ ಕೋಡೆಲ ಬರೆಗರಿ ತೊಂದಿತ್ತೇರು ತೋಜಿಪಾಬೆ ಒಂದು ಮುರಾಣಿ ಮಂತಿದ್ದೇನೆ ಕತ್ತಲೆಗೆ ನೆಟ್ಟೆ ನೀರು ಪೋಯನ ಬರ್ಸ ಬಣ್ಣಾಗ ಫುಲ್ ಮಣ್ಣು ಲೆವೇಲ್ ಮಂತಿದೆ ಒಂದು ಇನಿ ಜೋರು ಬರ್ಸ ಬತ್ತದುಂಡ ಸೀದಾ ತೋಡುಗೆ ಮಣ್ಣು ಫುಲ್ ತೋಡುಗೆ ಪೋತು ಬುಕ್ಕ ಅಲ್ಪದ ಮಣ್ಣು ಅಂಚೆನುಂಡು ಕೋಡೆ ಮುಲ್ಪ ಇತ್ತನ ಫುಲ್ ದೆತ್ತನೆ ಮೂಲೊಂಜಿ ಬಪ್ಪಂಗ ಐದ ಮರ ಪೂರ ಇತ್ತನೆ ಐನ್ ಪೂರ ದೆತ್ತೆ ಲೆವೇಲ್ ಮಂತದೆ ರೀತಿ ಸೋಕಾತನ ಮುಲ್ ಮಾತ್ರ ಸೋಕಾತನ ಅಪ್ಪ ಕೊಡೆ ಆತ ಬೂರ ಬೇಲೆ ಮಂತದೀರು ನನ್ನ ನೆಕ್ಸ್ಟ್ದ ರಜೆಟ್ಟದ ಆಯ್ತಾ ಬೇಲೆ ಅನ್ಪೇರು ಗೊತ್ತಿಲ್ಲ ಗೈಸ್ ಅಮ್ಮ ಸಾರಿ ಒತ್ತಾರೆ ಮಂತೊಂದುಲ್ಲೇರು ಅಂಚ ಯಾನಿಕ್ಲೆ ತೊಜಿಪಾವೆ ಅಮ್ಮಡೆ ಏತು ಸಾರಿ ಉಂಡು ತೂಲೆ ಅಮ್ಮಡೆ ಏತು ಸಾರಿ ಉಂಡು ಪೊಕಾಡೆ ಅಮ್ಮ ಪೊಕಾಡೆ ಸುತ್ತರಜ್ಜಿ ಇಂದು ಅಮ್ಮನ ಮದ್ರಂಗಿದ ಸೀರೆಗೆ ಬಯಕೆಗೆ ಪಚ್ಚದಾತ ಈರಕ್ಕೆ ಸರಿದಾನ ಬಯಕೆದ ಮದ್ರಂಗಿದ ಮದಿಮೆದ ಅಪ್ಪಡುಂಡು ಅವು ಅಪ್ಪ ಪೆಟ್ಟಿಗೆಡ್ ಪಾರ್ದಿಕ್ಕೆ ಇದು ಅಮ್ಮನ ಇಷ್ಟದ ಸೀರೆ ಈ ಸೀರೆಗೆ 2,000 ಕೊಡ್ತೆ ಇಂದು ಎನ್ನ ಅತ್ತಿಗೆನ ಮದಿಮೆಗೆ ತೆತ್ತನ ಸೀರೆ ಬಡ ಸೀರೆ ಇಂದು ಅಮ್ಮನ ಮಗೆ ತೆತ್ತು ಕೊಡ್ತಾನೆ ಯುಗಾದಿಗೆ ಅದ ಯುಗಾದಿ ಅಣ್ಣೆ ಯಾನು ದೆತ್ತು ಕೊರ್ನ ಉಂಡಮ್ಮ ಯಾನು ಬೆನ್ಪು ಜಾತ ಯಾನ್ ಬೆಂದನಾಗ ಅದೆತ್ತು ಕೊರ್ತೆ ನೈಟಿ ಪೂರ ದೆತ್ತು ಕೊರ್ತೆ ಅವ ಯಾನು ದೆತ್ತು ಕೊರ್ತಿದ್ದೇನಮ್ಮ ಒಂಜಿ ಅತ್ತೆ ಬೆಂದನೆ ಆತೆ ಅಂತ ಯಾನ್ ಜಾಸ್ತಿ ಬೆಂದನಾಗಿರ ಒಂಜಿ ಸೀರೆ ದೆತ್ತೊರ್ಪೆ ಸೋಪುನ പൈസ ഇതിനകത്ത് പിന്നെ ടൂവൽ കച്ചിപ്പ് ಗೈಸ್ ಯಾನ್ ನಿಕ್ಲೆಗ್ ಯಾನ್ಲ ನನ್ನೆಲ್ಲ ಎಲ್ಲಿ ಎತ್ತನ ಫೋಟೋ ತೋಜಿಪಾಯ್ ಒಂಜಿ ಕಾಪಿ ಇಪ್ಪುನೆ ಬೇದಾಲೆ ಜೆಂಕೆನೆ ಎಲ್ಲಿ ಎಪ್ಪನಾಗದ ಫೋಟೋ ಇಂದೆ ಇಂದು ಅಣ್ಣೆ ಬ್ಯಾಕ್ ಕ್ಯಾಮರಾ ಇಂದು ನಮ್ಮ ಅಣ್ಣೆ ದೀರ್ನ ಮಗೆ ನಮ್ಮ ತೀರ್ನ ಬಾಳೆ ಎಂಚೆತ್ತೆ ಎಲ್ಲಿ ಎಪ್ಪನಾಗ ಯಾನೆಂಚೆತ್ತೆ ಗೊತ್ತುಂಡ ಯಾನಿಂಚ ಇಂದು ಯಾನು ಇಂದೇರೆ ಎಂದ ಇಂಚ ಫೋಟೋ
ಒಂದೇ ಒಂಜಿ ಪಟದ ಪೇರು ಬಿಡೋದು ಎಲ್ಲಿಪ್ಪುನ ತೋರಾಯ್ತಾ ಕಣ್ಣೆಲ್ಲ ಕಡೆ ಸಪ್ರಾಯಿನಿ ತೀರ ತೋರಾಯಿನಿ ನನ್ನಲ್ಲ ಇತ್ತಿನ ಫೋಟೋ ಅವು ಪೂರ ಹಾಲಾಂಡ್ ಆಲ್ಬಮ್ ಉಂಡು ಅಣ್ಣನ ಬರ್ತ್ಡೇದ ಅಂತ ಎಲ್ಲಿ ಎಪ್ನಾಗದ ಎನ್ನ ಬರ್ತ್ಡೇನೆ ಮಂತಿದ್ದೀರ ಅಮ್ಮ ಎಲ್ಲಿ ಮಾಂತದ ಪಟದ ಪೇರು ಪೋಯಿ ನಾವು ಇಲ್ಲಲ್ಲ ಕೇಕ್ ಆಟ ಅಂತಾರ ಕೇಕ್ ಕಟ್ಟು ಮಂತ ಜನ ಬರ್ತಿದ್ಜಂಡ ಜನ ಸ್ಟುಡಿಯೋ ಬತ್ತೀಚೇರು ಪಟದ ಎನ್ನ ಅಣ್ಣನ ಬರ್ತ್ಡೇಗ್ ಕೇಕ್ ಕಟ್ಟಾಪುನ ಪೂರಾಕ್ಲು ಬತ್ ಗಿಫ್ಟ್ ಕೊರ್ಪುನ ಅವು ಪೂರ ಸ್ಟುಡಿಯೋದಟ್ಲ ಬರೆಯಲ್ಲ ಅಂದ್ ಎನ್ನೈಕು ಸ್ಟುಡಿಯೋಗ್ ಹೋತು ಒಂಜಿ ಫೋಟೋ ಮಾತ್ರ ದೇಪ ಅಂತ ಈ ಪಟದ ಪೇರ್ಲ ಬಿಡ್ತಿದ್ದೆ ದಾನ ಬಿಡ್ತಿದ್ದ ವಂಚೆನೇತ ಫಸ್ಟ್ ದ ಬಾಲೆಗ್ ಸೋಕು ಗ್ರ್ಯಾಂಡ್ ಅತ್ ಬರ್ತ್ಡೇ ಅಂತೀರಿ ಬುಕ್ಕದ ಬಾಲೆಗ್ ಮಂತಿದ್ದೀರಿ ಸ್ಟುಡಿಯೋದ ಬರೆಯಲ್ಲ ಪಟದ ಪೇರು ಗೋಡ್ರೇಜ್ ಡಾಟೆ ಅತ್ತು ಅವಲ್ಲ ಚೀಲಾಡ್ ಬರೋಂಡು ಬಾಕ್ಸ್ ಹಾಯ್ ಗಾಯ್ಸ್ ಗುಡ್ ಈವ್ನಿಂಗ್ ಬಯ್ಯಾಂಡು ಬಯ್ಯದ ಚಾಪುರ ಅಂಡೆಂಗ್ಲೇನು ಮುರಾಣಿ ಅತ್ತ ಎಂಗ್ಲ ಮನೋಲಿ ಕೊಯ್ನೆ ಪಿರ ಆತುಂಡು ಸುಮಾರು ಆತುಂಡು ಅದಮ್ಮ ಉರಿ ಎತ್ತುಂಡು ನೆಟ್ ಮುರಾಣಿ ಎಂಕು ಚುಚ್ಚಾಡನ್ ಪಂಡರತ್ತ ಐಕಿ ಚುಚ್ಚಿನ ಸುಮಾರು ಆತುಂಡು ಮನೋಲ್ದ ಸಪ್ಪು ಉಂಟು ಮನೋಲಿ ಜಾಸ್ತಿ ಆಯ್ರ ಮನೋಲಿದ ಸಪ್ಪು ಕಿನ್ಕೊಂಡಿಗೆ ಅಪ್ಪಗ ಜಾಸ್ತಿ ಅಮ್ಮ ಕಿನ್ಕೊಂಡುಲ್ಲೆ ಇಂದಕ್ಕೆ ಎಂಗ್ಲೇನ ದೊಂಪ ಎಲ್ಲಿ ಅಂಡ್ ಚೂರು ಮಲ್ಲೆ ಅವಳು ಅಪ್ಪಗೂ ಸುಮಾರು ಜಾಗ ಪೂರ ಇರದೆಪ್ಪಡು ಬಲ್ಲರ್ದು ಪೂರ ಇರದೆ ಪಿರದಿ ಅಪ್ಪಾಗ ಬಲ್ಲು ಮಾತ್ರ ಇರ್ತೀನಿ ಇದೇ ಇರ್ತದೆ ಜಿಂಜರ್ ಇರಂದಿತ್ತು ಪುರಿಯತ್ತು ಜಾಲಿಡಿ ಮಲ್ಲೆಡು ದುಂಪಾಡೋಡು ಬಸಳೆದಾನೆ ಅದ ಬಸಳೆ ಹತ್ತು ಮನಲಿಂದ ದಯ್ಯತ್ತು ಬಲ್ಲೆ ಈತೆಯಲ್ಲಿ ದುಂಪ ನೆಕ್ಲೆಲ್ಲ ಮನೋದು ಬೆಟ್ಟಿನ ಸಪ್ಪು ದೆಪ್ಪುಲೆ ಪುರಿ ಬತ್ತು ನೆಂಕಿ ಮನೋದು ಜಾಸ್ತಿ ಹಾಕೊಂಡಿಗೆ ಬೆಳೆತ್ತ ಸಪ್ಪು ಪುರಿ ಬತ್ತನ ಸಪ್ಪು ಪೂರ ಬೆಟ್ಟು ಖಾಲಿ ಬಳ್ಳು ಮಾತ್ರ ದಿವಡು ಸಪ್ಪು ಪೂರ ಅದೆತ್ತದು ಅದ ಪಂದು ಸಪ್ಪು ಇದು ದೆಪ್ಲೆ ಇಂಕ ಬೆಂದ್ರ ಸೂಪ್ ಆಡ್ರಂಡು ಯಾನನ ಬೆಂದ್ರ ಸೂಪ್ ಆರ್ದು ಬುಕ್ಕ ತಿಕ್ಕಬೆ ಅಪ್ಪ ಬಣ್ಣ ಕೆರೆಂಗ ಕೊಂತೇರ ಅಂಚ ಪೋಡಿ ಕಾಯ್ಪು ಗಾನ್ ಪೋಡಿಲ ಮುಂಚಿನ ಇದು ಸೋಪು ಮೊರ ಗಟ್ಟಿ ಪಾತ್ರೆ ಇಲ್ಲ ಆಯ್ತು ಏದು ಪೋಡಿ ನಾನು ಬಂದೆ ಪೂರ ಐತೆ ನಿಜ ಕಾಯಿ ಪೇರಂಡು ಏತ ಸಮಯ ಅಂಡು ಕೆರೆಂಗ ಪೋಡಿ ತಿನ್ನಂದೆ ಯಾರು ಯಾರೋ ಬನದಲ್ಲಿ ಗೆಣಸು ಪೋಡಿ ಇದು ಬೋಲ್ತಾನು ಮುಗಿಯಂದು ಬೆಚ್ಚ ಬೆಚ್ಚ ಪೋಡಿ ಮಾತ್ರ ಆಯ್ತು ಅರ್ಥ ಅವಳ ಇನ್ನು ಅಂತ ಮಾಡ್ತೀವಿ
ಎಂಗ್ಲೆನ ಪೊಡಿ ಕಾಯ್ತಾನು ಚಾಪತ್ ಅಪ್ಪ ಬೇಲೆ ಬುಡ್ದು ಬತ್ತೆಟ್ಟಿಗೆ ದಾದ ಅನ್ನತುಂಡ ಸೀರಿಯಲ್ ತೂಪಣೆ ಏತ್ ಸೀರಿಯಲ್ ತೂಪಿರು ಭಾಗ್ಯಲಕ್ಷ್ಮಿ ಲಕ್ಷ್ಮೀ ಬಾರಮ್ಮ ಲಚ್ಚಿ ಬುಕ ಸೀತಾರಾಮ ಶ್ರೀರಾಮ ಮಸ್ತ್ ಇತ್ತನ ಪೂರಾ ಸೀರಿಯಲ್ ತೂಪಿರ ಅಪ್ಪ ಬತ್ತೆಟ್ಟಿಗೆ ಮೂಳುಗಳು ಟಿವಿ ತೂಪಿನ ಅವಳ ಗಿಟ್ಟ ಕೊಡೋದು ನಿಕ್ಲೆಗೆ ಇನ್ನಿತ ಲಾಗ್ ಇಷ್ಟ ಆದಿಪ್ಪೇನೆನ್ನಿಬೆ ನನ್ನ ನೆಕ್ಸ್ಟ್ ಲಾಗ್ Q&A ಲಾಗ್ ಮಲ್ಪೊಡುಂದುಲ್ಲೆ ನಿಕ್ಲೆಗ್ ದಾದಾಂಡಲ ಕ್ವೆಶನ್ಗೆ ಏನೇರು ಎತ್ತಂಡ ಇಂದೆತ್ತೆ ಕಮೆಂಟ್ ಮಂತ್ ಪನೊಲಿ ಅತಂಡ ಡಿಸ್ಕ್ರಿಪ್ಷನ್ ಎನ್ನ ಇನ್ಸ್ಟಾ ID ಇಪ್ಪುಂಡು ಐಟ್ ಮೆಸೇಜ್ ಮಂತುಂಡಲ ಅವು ನಾನು ಐಕ್ ಪೂರ Q&A ಆನ್ಸರ್ ಮಲ್ಪೆ ಈ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೆ ನನೊಂಜಿ ಲಾಗ್ ತಿಕ್ಕುವೆ ಆಡಿ ಮುಟ್ಟ ಟಾಟಾ ಬಾಯ್ ಬಾಯ್.